ದುಂಪೋತೇರು. ಮಂಜಾಲ್ ಪುಡಿ. ಇದು ಯಾನ್ ಟೆಸ್ಟ್ ಮಲ್ಪ. ಹಾಯ್. ಟಿವಿ ನೋಡ ಬಿಟ್ರಿ ಹೊರಡ್ಸಿ. ಏರ್ ನಿಗಲ. ಹಾ, hi, hello, welcome back to our customer studio. ಯಾನಿಕಲ ಮೋಕೆದ ಧೀರಜ್. ಗಾಯ್ಸ್, ಇನಿ ಎಂಕಲ್ ಮೊರಣಿಪುರಪ್ಪ ಅಂತ ಒಂದು ನಿಮಿಷ. ಎಂಕಲ್ ಮೊರಣಿಪುರ ಪಸಿದಿನ ಜೆಂಜಿನ್ ಮಾತ ಇನಿ ಖಜೀಪ್ ಮಲ್ಪೆರೆ ಗುಲ್ಲ. ಒಂದು ನಿಮಿಷ, ರೋಡ್ ತಜ್ಜಿ. ಅಂಚ ಇನಿ ಎಂಕಲ್ ಒಟ್ಟು ತೇಜು, ರಂಜಿತ್, ಅಂಚನೆ ಬಾಬು, ಬೊಕ ಗುಂಡುಲ, ಬೊಕ ಶಶಾಂಕ್ ದುಂಪೋತೇರು. ಓಲಿ ರೂಟ್ ಅಂಚ ಅದು ನಮ್ಮ ಅದು ಫ್ರಂಟ್ ಉಂಟು. ಪಾಡ್ಲೆ ಟಾರ್ಚ್ ದಾಲ ತುಜ್ಜಿ. ஒரு ದುಂಬಾಡ್ಲೆ ಟಾರ್ಚ್ ದಾಲ ತುಜ್ಜಿ. ಅಂಚ ಎಂಕಲ್ ಬೈ ಅಂಚ ನಮ್ಮ ಇಸ್ಸ ಬೈಲಿಗೆ ಉಲೆ ಪೋಂದಿಲ್ಲ. ಅಲ್ಲಿ ಏನ ಕಾರ್ಡ್ ನಿನ್ನ ಮಲ್ಲ ಒಂದು ಅಬಾರ ಏನ ಒಂದು ಅಮೆಝಾನ್ ಕಾರ್ಡ್. ಅತ್ರ ಅತ್ ಪನ್ನಗ ಚೂರು ಅಬ್ಬರ ಆಡತ್ತ. ಅಂಚ ಪೋದು ಎಂಕ್ ಸತ್ತಿದ್ದೆ ದಾಲದ ಒಂಜಿ ಬೈಲು ನೀರು ಪುಣ್ಗೆ. ಬಕ್ಕ. ಬೊಕದಾದ. ಹಲೋ ಗೈಸ್, ನಾನು ಗೊತ್ತಾ? ಅಂಚ ಎಸ್ ನಮ್ಮ ಪೋದು ಅವೇನು ಅಲ್ಲೇ ಕಜಿಪ್ ಮಲ್ತು ರೊಟ್ಟಿ ಬರ್ತಿಂದ ಬರ್ಪ. ಒಂದು ರೊಟ್ಟಿ ಬಸ ಆತ್ತ ಪೋಯ್ಸಿ ಗಮ್ಮತ್ ಅಂದು. ಹಾ ಬಾಂಬು ಏನು ಏನು ಇದು ಫುಲ್ ಎಲ್ಲ ಬೆಗತ್ ಬೆಗತ್. ನಾಳೆ ಯಾವತ್ತಾ ಯಾವ ಮಾತ್ರತ್ತ ಒಂಡಿ ಹಾಕೊಂಡು ರೆಡಿ ರೆಡಿ ಆಯ್ತಿನ. ವಾವ್, ನೈಸ್. ಪ್ರೀವಿಯಸ್ ಇಯರ್ ಆ ಇಂಟ್ರೊಡ್ಯೂಸ್ ಮಾಡ್ತು ತೇಜು. ಎಂಚ ಫೀಲ್ ಒಂದು ಈತ ದಿನ ಪಸ್ ದಿನ ಮೀನು ನೀನಿ ಎಂಕಲ್ ಸಾರಿ ಜಂಜಿ ಜಂಜಿ. ಏನೇ ಮೊನ್ನೆ ఒక ಬ್ಲಾಗ್ ಏನ ಫೇಕ್ ಎಡಿಟಿಂಗ್ ಬಂದಿನ ಮಗ. ಇನ್ನಿತರ ರಂಜಿತ್ ತಿನ್ನಿವೈತೆ. ಊಟ ಹಿಡಿಲಿಕ್ಕಿಲ್ಲ, ಊಟಕ್ಕೆ ಬಂದ ಮಗನೇ. ಪೂರ ಸೆಟ್ ಆತನೆ. ಏನು ಮೂಲೆ ಪಾಡೋಣ. ಪೋಯ್ ಪೋಯ್ ಕರೆಕ್ಟ್ ಗುಣ ಮತ್ತೆ ತರ್ಪಲ್ ಒಂಜಿ ಬೋಡವ. ಟಿವಿ ನೋಡ. ಗೈಸ್, ನಮ್ಮ ಇನಿ 50 ಜನ ಕುನಸ್ ಪಾತ್ರ ಬಂದಿಲ್ಲ. ಮಗತಲೆ ಮುಲ್ಲ ನಮ್ಮ ಸುನ್ಯನ್ನ ಬಕಾರ್ ಪೇರಿಗೆ ಪೂರ ರೆಡಿ ಆತಂದು. ಬಾಬು ಗೋಲ್ಡನ್ ಫ್ರೆಂಡ್ಸ್ ಕಾಡಿದಿಕ್ಕ ತಂಕಲ್ಲ ನಮ್ಮನೆ ಪುಣ್ಯ ಬರ್ಸ ಬುಡ್ನೆ ಕಾಣಿದ್ದೀನ ಆಪುಜಿ ಅವೇರು ತುಂಬ ತೇಜುವ. ಇಪ್ಪುನ ಐದು ಜನ ಗೈಸ್. 50 50 ಇರು. ಅವು ಎಂಕಲ್ ನಿನ್ ಕುಟುಂಬದ ಗುಡ್ಡೆ ತೆಗ್ ಬರೋ ಬಳಸ್ತೀವಿ ಹೊಡದೆ. ಎಡಮ ಎಡಮ ಜನ ಅಲ್ಲ. ಓ ಇಂದ. Yes, we are on the location. ಏರಿ ತೇಜು ತೇಜು ಏರ್ ಬತ್ತೆ ಮತ್ತೆ ಬುಡ್ರಿ ಬರಡ್ಚಿ. ಏ ಏರ್ ನಿಗಲ. ಹಾ ಬುಡ್ರಿ ಬುಡ್ರಿ. ಪಾಡ್ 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 ಪಾಡ್. ಏ ಹೊಡಿಬೇಡ ಹೊಡಿಬೇಡ. ಟಿವಿ ಮುಂದೆ ಬೆಸ್ಟ್ ಇತ್ತು ತಾನೆ. ನಿನ್ನೆ ಗುಂಡವರು ಹೇಗೆಲ್ಲ ಮೀನು ಹಿಡಿದ್ಬಿಟ್ಟು ಹೆಂಗೊಂತಾರ ನಾಯಿ ಸ್ಟವ್. ವಾವ್, ನೈಸ್. ಏಯ್ ಅವಿ ಒಂದೇ ತೆತ್ತಿದಾನ. ತೆತ್ತಿದ. ತೆತ್ತಿದ ಬಣ್ಣ. ಐತೆ. ಐತೆ ತೆತ್ತಿದ. ಓಹೋ, ಅವು ಜಪ್ಪನದ. ಅಲ್ಲಿ ಒಂದುಂಡೆ ಚಾರ್ಕೋಲ್ ಪಸರ್ಪಿನ ಚಾರ್ಕೋಲ್ ಚಂಡಿ ಚಾರ್ಕೋಲ್ ಚಂಡಿ ಹಾಕ್ತಿಲ್ಲತ್ತೆ ಆಪುಜಿ ಅವು. ಎಂತೆಲ್ಲ ಪೊಲೆ ಮಾರೆ ಸಾವು. ಏನಾಯ್ತು? ಫುಲ್ ಚಂಡಿ ಆತನು ಮಾರೆ. ಏನೋ ಮಲ್ಪುಲ ಕಲಿಜಿ. ಏನು ಚಂಡಿ ಅವಂದ? ಮಗ ಪಾಡ್ಲೆ ಪಾಡ್ಲೆ ದಾದುಂಡಿಯಾ. Hello. We are searching the ಒಂದಿರು. ಏ ಒಂದಿರು ತೇಜು. We are searching the papers. ಏನೇ ನುಂಗುದು ಜಿಮಾರಯ್ಯ ಓಲ ಮುಲ್ತುಲ ಲಾಯ್ಕುಂಡು ಚಂಡಿ ಚಂಡಿ ಸರಿ ಚಂಡಿ ಆ ಒಂದಿನ ಹ್ಞೂ ಒಬ್ಬರು ಕೇಪ್ಲ ಮುದು ಮೂಲು ತುಲ್ಲ ಲಾಯ್ಕ್ ಲಾಯ್ಕುಂಡು. ಆ ಇದು ಊಟ, ಒಳ್ಳೆ ಊಟ ಮಾಡೋಣ. ಏನು ನಾ ಕೊಡ್ದಾರ ಬರದ. ಭಾಳ ಊಟ, ಭಾಳ ಊಟ. ಏನಪ್ಪ, ಭಾಳ ಊಟ ಮಾಡಬೇಕು ಇವತ್ತು. ಚೆನ್ನಾಗಿ ಊಟ ಮಾಡಬೇಕು. ಜಾಸ್ತಿ ಮಾತಾಡ್ಬೇಡ. ಹೋಯ್ ಗುಂಡೋರೇ, ನೋಡಪ್ಪ ಇಲ್ಲಿ ಎಷ್ಟು ಸಿಂಕ್ ಸಿಕ್ಕಿದೆ ನಮಗೆ ಫ್ರೆಶ್. ಆ ದಾಸಿ ಮಾತಾಡ್ಬೇಡ. ಎಂಕಲ್ ಒಂಜಿ ಗಮ್ಮತ್ ಬನಲೆಡ್ ಜಂಜಿ ದೀದು ತಿರ್ತುಡು ತಿರ್ತುಡು ತೂ ಮಲ್ತದಲ್ಲ. ಎಂಕಲೆಗ್ಲ ಗೊತ್ತಿಜ್ಜಿ. ಶಶಾಂಕ್ ಅವ್ ಜಂಜಿ ಆಯ್ತು ಮಿತ್ತಿತ್ತು ತಿತ್ತು ಪೊತ್ತ ಒಂದಿಲ್ಲ ನಮ್ಮ ಗೊತ್ತಿಜ್ಜಿ. ಆ ಏನ ಏನ ಬತ್ತ ರಂಜಿತ್ ಪನ್ನಿ ಸತ್ಯ ಮಾರ ಅವು 50 ಜನ ಒಣ ಸಿಕ್ಕ ಕಾಣುತ್ತಿತ್ತು ಮುಲ್ತಿಲ್ಲ. ಒಂದು ಮಗ್ನಲ್ಲಿ ಎಣ್ಣೆ ಏನಂದ್ರೆ ಅಪ್ಪು ಶೆಟ್ರನ್ನ ಹೇಳಿ ಗುಂಡವರೇ ಏನ್ ವಿಲಾಸ. ಆ ಪರ್ಪಜೇರಿ ಆಗಲಿ ಇಲ್ಲ ಬಾಬುನ ಜೈ ಶ್ರೀರಾಮ್ ಸಾಲೊಂಜಿ ಉಂಡಿ ಅದ ಚಳಿ ಚಳಿ ಏನು ಸಂಜಿತ್ ಎಂತ 50 ಜನ ತೊಣಸು ಅವು ಒಂದು ಕ್ರಾಸ್ ಆಯ್ತಲ್ಲ ಅಣ್ಣ, ಬ್ಲಾಗರ್ಗೆ ಬ್ಲಾಗರ್ ಇಡ್ತಾನೆ ಕ್ಯಾಮರಾ. ಮೊಬೈಲ್ ಮತ್ತೊಂದು ಕುಲ್ದಿ ಗೊತ್ತಾಂಡ. ಇಲ್ಲಿ ತೇಜು ಅವ್ರು ಏನ್ ಮಾಡ್ತಿದ್ದೀರಾ? ಇವ್ರೆ ಏನ್ ಮಾಡ್ತಿದ್ದೀರಾ ನೀವು? ನನಗೆ ಯಾಕೋ ಡೌಟ್ ಆಗ್ತಿದೆ. ಏ ಕವಾನ್, it's copyright, copyright song. ಗಾಳಿ ಬರೋದು. Wow guys, ನಮ್ಮ ಜೊತೆ ಇವತ್ತು ಬಂದಿದ್ದಾರೆ ಸುನಿಲ್ ಅಣ್ಣನವರು. ಬಲಿ ನಮ್ಮ ಒಂದು ವೇದಿಕೆಗೆ. ವೇದಿಕೆ ಬರ್ಕ ಬೇಯೋಡೆ. ಹೋಗ. ಜಂಜಿ ಬೇಯೋಡೆ ಪಜಿ ತಿನ್ಪಿಲ್ಲ. ಅದೇ ಇನ್ನಿದಾನೆ ಬರ್ತಾ ಇದ್ವಿ ಅದೇ ಇದನ್ನ. ಜನ ಬರ್ತನೆಟ ಜಂಜಿ ಪೋತು ಪೂರ. Correct. ತೋಡಿಗೆ ಪೋತು. ಮುಲ್ತುರ್ದು ಅವಿನ ಚಪ್ಪದ ಫೋನ್ ಒಂಜಿ ಅಡಿಯಲ್ಲಿ ಏ ಉನ್ಯಾಪ ಬಾಟ್ನಿಯ ನನಗೆ ಹೇಳಲೇ ಇಲ್ಲ ಯಾಕೋ. ಎಲ್ಲ ಚೆನ್ನಾಗಿ ಇರ್ತಿತ್ತು. ಇದು ಧೀರಾಜ್. ಮೀನೇನೆ ಅಂಚೆ ಇಂಚು ಹಾಕ ಉಂಡು ಉಲ್ಲ. ಹ್ಮ್ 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 ಹ್ಮ್. ನೋಡಿ ಮಹೇಶ್ ಅವರು ಸ್ವಲ್ಪ ಕೆಲಸ ಮಾಡ್ತಿದ್ದಾರೆ. ಅವರು ಪಾಪ ಒಂದು ತುಂಬಾ ನೋಡಿ ಇವರೊಂದು ಇದ್ದಾರೆ. ಜಾಸ್ತಿ ಮಲ್ಪಡಿತ್ತೆ ಬುಟ್ಟಿ ಬಟ್ಟಿ ಉಂಟಿಯ ಬುಟ್ಟಿಯ ಪಾಪ ನೋಡಿ. ಎಲ್ಲರೂ ಹಂಗೆ ಜಿಂಜರ್ ಚಟ್ನಿ ವಡೆ. ಮಂಜಾಲ್ ಪುಡಿ, ಸಾರಿ, ಮಂಜಾಲ್ ಪುಡಿ. ಅರಿಶಿನ ಪುಡಿ. ಲೈಟ್ ಹಾಕು. ಜಿಂಜಿ ಹಾಕುವ ಕಾರ್ಯಕ್ರಮ ಮಹೇಶ್ ಅವರಿಂದ. ತೇಜು ದಾಯ್ತ ಮಲ್ಪುನ್ಲರ್ ಅದಾಯ್ತ ಮಲ್ಪುನ್ ಏನು ಮಾಡ್ತಿದ್ಯಾ ಹೇಳಲಿ? ಅಣ್ಣ ಬಿಟ್ಬಿಡಣ, ತಪ್ಪಾಯ್ತಣ. ಎಲ್ಲ ತಪ್ಪಾಯ್ತಣ. ಹುಳಿ ಪುಂಡುಂದಿಲ್ಲ ರೇ ಗುಂಡೋಡೆ ಬೈ ಗುಂಡು ಎಲ್ಲವು. ಪೂಂಟದು ಪೂಂಟದು ಬ್ಲಡ್. ಅಭ್ಯಾಸ ಎಲ್ಲ ಹಾಕೊಂಡೆ ಈಗ. ಸಂಜೆ ಎಂತ 50 ಜನ ಒಣಸ್ ಪಾಡಲ್ಲ. ಅಂದು ಬಿರಿಯಾನಿ ಈ ಉಗುಳಿತ್ತಾರೆ ಬಿರಿಯಾನಿ. ಚೇತೊಳ್ಳೆಗೆ ವಾ ಚೇತ ಅಲ್ಲರು ಒಲ್ಲು ಸಣ್ಣಗಟ್ಟ ಬರ ಬಂದ. ಇಂಕಂటే ಬಿರಿಯಾನಿ ತಿಲ್ಲಕು ಬಿರಿಯಾನಿ. ಆ ವಿಡಿಯೋಗ್ರಾಫಿ ಶಶಾಂಕ್. ಗಾಡಿದ ಮಿತ್ತಿ ಹಾಕುದ. ದಾಸಿ ಮಾತಾಡ್ಬೇಡ ಮಾಡ್ಲಿ. ಟೆಕ್ನಾಲಜಿ ಈ ನನ್ನ ಮಗ ಏನ್ ಮಾಡ್ತಾವನೆ ಅವಾಗಿಂದ? ಅಣ್ಣ ಕತ್ರಿ ತರ್ಲಿಲ್ಲ ಅಣ್ಣ. ಅಳಬೇಡ ಅಳಬೇಡ, ಏನಾಗಲ್ಲ ಏನಾಗಲ್ಲ. ಕೊನದೆ. Yes guys, all is ready. See, ಹೆಂಗೆ? ತುಲೆ ನಮ್ಮ ಚೇತನ ಬರ್ತೀರಿ. ಎಸ್, ಅಂತಲ್ಲ ಹೆಂಗೆ ಮಿನಿ ಸೆಟಪ್. ಯಾ ಆಯ್ ನಮ್ಮ ಇದು ಬಳಸಿ ಇಡುವುದು ಕ್ರಮ. ರೊಟ್ಟಿ ಪುರ. ರೊಟ್ಟಿ ಹೋದ್ರೆ ದೀತೀರ ಅಡಿತೇನೆ ಬೊಕ್ಕಂಜ ಶ್ರೀಧರ ಕಂದಕ್ಕದಿಲ್ಲಿ. I mean ಎಂಕಲ್ ಮಂದಿನ ಜೆಂಜಿನ್ ಟೇಸ್ಟ್ ಒಂದಿಲ್ಲಿತ್ತೆ. ಎಂಚುಂಡು? ನೈಸಾ? ಉಪ್ಪು ಚಪ್ಪೆದಾನೆ. ಉಪ್ಪು ಚಪ್ಪೆ. ಅವನ್ರಲ್ಲಿ ಉಪ್ಪು ಚಪ್ಪೆ, ಚಪ್ಪೆ ಉಪ್ಪ. ಈ ಯಾನ್ ಟೇಸ್ಟ್ ಮಲ್ಪ ಅಬ್ಬಾ. ಉಪ್ಪು ಚಪ್ಪೆನಾ? ಉಪ್ಪು ಚಪ್ಪೆನಾ? ಕನೆಕ್ಟ್. ಬಾಬತ್. ಉಪ್ಪು ಚಪ್ಪೆ ಇದ್ದದ, ಉಪ್ಪು ಚಪ್ಪೆ ಇದ್ದದ. ಹ್ಮ್. ಚಪ್ಪೆ. ಎಲ್ಲವೂ ಚೆನ್ನಾಗಿ ಬಂದಿದೆ. ಮಟ್ಟ ತರಗೆ ಬಂದು ಮಟ್ಟ ಮಟ್ಟ. ಹೆಂಗಿದೆ ಚೇತು ಅವ್ರು? ಹೇಗಿದೆ ನಮ್ಮದು ಟೇಸ್ಟ್? ಎಂಚುಂಡು? ಸೂಪರ್. ಅದನ್ನ ಅದ ಆನಿ ಕಬಾಬ್ ಪೂರ ನೀ ಮಣ್ಣಿಡು ಬುರುದು ತಿಂತಿ ನಾವು ಆನಿ ಕ್ಯಾಂಪಿಂಗ್. ಕಾದಿ ಮೂಲೆ. ಏನು? ಗುಲಾಬ್ ಜಾಮ್, ಗುಲಾಬ್ ಜಾಮೂನ್. ಗುಲಾಬ್ ಜಾಮ್ ರಾಂಗ್. ಆನೆ ಶುರು ಅಂಡಿ ತುಂಬುದ ತೆಲ್ಪುನ್ ಗ್ಯಾಸ್ ಹಿಡಿಯ. ಆನೆ ಎಂಕಲ ಕಾಲೇ ಮತ್ತ ತುಲೆ ತೇಜುನ ತುಲೆ ತೇಜು ಮಾಸ ಎಪ್ಪು ನನ್ ಸೈಡ್ ನಿನ್ನ ಬರ್ ಕಾಲೇ ತಿನ್ಬೋದು. ಎರಡು ಮಲ್ದಿತ್ತೆ ಸಪ್ರೇಟ್. ಹ್ಮ್ ಎಂಚ ಆಯ್ತು ಆಯ್ಲ್ ಅಂಚಿನಿ ಅಂಚಿನ ಮಾಸ ಎಪ್ಪುನ. ಒಮ್ಮೆ ಲೈಟ್. ಅಣ್ಣ, ಇನ್ನು ಕಾವ ಇದನ್ನ ಯಾಪ ಸುರು ಕೊಟ್ಟೆ ಪೂರ ಗೋರದು ಬಕ ಅತ್ತೆ ಈಚೆ ಈಚೆ ಕೊಂಚ ಇನ್ನು ಈ ಸೈತ ಜೋಕುಲು ಪಪ್ಪ ಮಬ್ಬರ ಐಸೆ ಆತ ಪಾಡಂದು ಉಪ್ಪಲಿ ಹಿಂಬಿಗೆ. ಚೂರು ಮೂಲ್ ಪಾಡ್ಲಾ. ಆಯ್ ಶಶಾಂಕ್ ತಿಂತೀನಿ ಅಂದ. ನಿನ್ನನೆ ಮಗ. ಆತ ಅವಳ ಒಂಜಿ ಫ್ಯಾಮಿಲಿ. ತಿಂತೆದಾನಿತುಲ. ಅಥವಾ ಒಂಜಿ ವಿಚಾರ. ಯಾನಡ ಅಂದ್ ಮಾರೆ ಅವಲ ಇದು ಮಗ ಇದು ಎಡ್ಡೆ ಬೈದಲ್. ಬ್ರದರ್, ವಾಸ್ that brother? ಆಯ್ನೆ ಆಯ್ನೆ ಏನೇನು ಪ್ರತಿ ಪೂರಗಲ್ಲ ಅಂಡತುಲೆ ಪೂರಗಲ್ಲ ಇಂಬಿ ಇಂಜಿ ತಿನ್ನೊಂದು ಸ್ಟೂಲ್ ಪೂರ ದೀದ್. ಅಣ್ಣ, ಎಂಚ ಈ ಸರಿ? ಲಕ್ಕ ಏನಾಯ್ತಲ್ಲ ಹೋಗೆ. ನೀರ್ ಬಾಡಿ ಆಯ್ತಾ ಮಿಂತು? ಎಲ್ಲವೂ ಚೆನ್ನಾಗೇ ಇರ್ತಿತ್ತು. ಮನೆಯಲ್ಲಿ ಮೀನ್ ಸಾರು ಊಟ, ಎರಡು ಪೀಸ್ ಕಪ್. ನೀನೆ ಚರ್ಕು ಚರ್ಕು ಸೌಂಡ್ ಒಂದುಂಡು ಎಣ್ಣೆ ಆ. ಅದೇ ಎಂಚೈತೆ ನೈವೇದ್ಯ ತೋಣಸ್ ಹಾಕಿಸ್ಕೊರೋದಿಲ್ಲ ಒಂದು ಗಾಳಿಗೆ. ಎಂಚ ಬರ್ಸ ಒಂಜಿ ಬ್ಯಾನರ್ ಎಂತ ಇವ ಬೇಡ ಇಲ್ಲಿ ಬ್ಯಾನರ್ ಚಂಡಿ ಅದು ಫುಲ್. ಯಾರು? ಇವ ನಾಡ್ದು ನಾ ಕೈ ಹಾಕಿ ಆಗಿತ್ತ. ಲೈಕ್ ಮಾಡ್ಬೋದು, ಶೇರ್ ಮಾಡ್ಬೋದು. ಸಬ್ಸ್ಕ್ರೈಬ್ ಮಾಡ್ಲಿ. ಬನ್ನಿ ಬನ್ನಿ. ಲೈಕ್ ಮಾಡ್ಬೋದು, ಶೇರ್ ಮಾಡ್ಬೋದು, ಸಬ್ಸ್ಕ್ರೈಬ್ ಮಾಡ್ಬೋದು. ಪೂರ ಪನ್ನೀರ್ ಪೂರ ಮಲ್ಪ್ಲಿ.